ಕುಲ್ಜಾ ಸಿಮ್ ಸಿಮ್ ಬಾಗಿಲ್ ತೆಗೀರಿ. ಇಂಜ ನೋಡಿದ ಇರುವ ಜನ ಮುಟ ನನ್ನ ಬರ್ರೆಗುಲ್ಲೇರು ಇದು ಡ್ಯಾನ್ಸ್ ಬರ ಪ್ರಾಕ್ಟೀಸ್ ಆವೊಂದುಂಡು. ಎರ್ಮೆ ನಾವು ಹಾಯ್ ವೆಲ್ಕಮ್ ಟು ವಿಜಯ್ ತೇಜಸ್ ಉಡುಪಿ ಯೂಟ್ಯೂಬ್ ಚಾನಲ್. ಸೊ ಎನಿ ಅಂಕಲ್ ಒಂಜಿ ಗೆಟ್ ಟುಗೆದರ್ ಪಾರ್ಟಿಗೆ ಬೈದ ಐತೆ ಸದ್ಯಗೊಂಜಿ 7-8 ಜನ ಉಲ್ಲ ಒಂಜಿ 10-15 ಜನ ನೋಡಿದ ಇರುವ ಜನ ಮುಟ ನನ್ನ ಬರ್ರೆಗುಲ್ಲೇರು ಇದು ಡ್ಯಾನ್ಸ್ ಬರ ಪ್ರಾಕ್ಟೀಸ್ ಆವೊಂದುಂಡು. ಮತ್ತೆ ಹೇಗಿದ್ದೆ ರೆಸಾರ್ಟ್? ಸೂಪರ್. ಮೇರೆ ಮೇರೆ ಡ್ಯಾನ್ಸರ್. ಸೊ ಎಂಚಲ್ಲರು ಮಾತಾಗಿಲ್ಲ. ಸೊ ನಮ್ಮ ಇತ್ತ ಬೈದಿನಿ ಕರ್ಕೇರ ಬೀಚ್ ಸ್ಟೇಗ್. ಸೊ ಪ್ರಕಾಶ್ ಅಣ್ಣನ ಕರ್ಕೇರ ಬೀಚ್ ಸ್ಟೇಗ್ ಬೈದ. ಸೊ ಮುಲ್ಪ ಅಂತೆ ಪೊರ್ತಂತೆ ಎಂಟರ್ಟೈನ್ಮೆಂಟ್ ಮಲ್ತದ ಉಡುಪಿದ ಮಲ್ಪೆಡಿಪ್ಪುನ ತೊಟ್ಟಾಮಡು ಕರ್ಕೇರ ಬೀಚ್ ಸ್ಟೇ ಉಂಡು. ಸೊ ಅಲ್ಪ ಒಂಜಿ ಗಣಪತಿ ದೀಪೆರ್ ಅಲ್ಪ ಲೆಫ್ಟ್ಗೆ ಬತ್ತಂಡ ಅಲ್ಪ ಒಂಜಿ ಭಜನಾ ಮಂದಿರ, ಈಶ್ವರನ ಭಜನಾ ಮಂದಿರ ಉಂಡು. ಅಲ್ತಿರದ ಒಂಚೂರು ಉಲಾಯ್ ಬತ್ತಂಡ ಮುಲ್ಪ ಈ ಕರ್ಕೇರ ಬೀಚ್ ಸ್ಟೇ ಸಿಕ್ಕುಣು. ಸೊ ನಿಗಲೆಗ್ಲ ಗೆಟ್ ಟುಗೆದರ್ ಕಿನ್ನೆ ಪಾರ್ಟಿ. ಸೊ ಮಲ್ಲ ಫಂಕ್ಷನ್ ಎಲ್ಲ ಆವೊಂದಿಜಿ ಬಿಕಾಸ್ ಮುಲ್ಪ ಬ್ಯಾಕ್ ಸೈಡ್ ಒಂಜಿ ಸ್ವಿಮ್ಮಿಂಗ್ ಪೂಲ್ ಪೂರ ಆವೆರೆಗುಂಡು. ಸೊ ಅಂಚಾದದು ನೆಕ್ಸ್ಟ್ ಪಾರ್ಟಿಗೆ ಏನಾಡಲ್ಲ ನಿಗಲು ಇಂಚನೆ ಕಿನ್ನೆ ಲೈಕ್ ಸ್ಟೇ ಆವೆರೆಗಿತ್ತಂಡ. ಸಪೋಸ್ ನಿಗಲು ಉಡುಪಿಗೆ ಬರ್ತದೆ ಬೀಚ್ ಸೈಡ್ ಬೋರ್ಡ್ ಪಡುತ್ತೆ. ಬೀಚ್ ಜಾಸ್ತಿ ದೂರ ಅಜ್ಜಿ ಖಾಲಿ ಒಂಜಿ 50 to 100 ಮೀಟರ್ಸ್ದ ಡಿಸ್ಟೆನ್ಸ್ ಉಂಡು. ಸೊ ಮಿತ್ತಡ್ ಪೂರ ವ್ಯೂಸ್ ಪೂರ ತೂವೊಲಿ ನಿಗಲು. ಸೊ ಮಿತ್ತು ಮುಟ್ಟಲ ಉಂಡು ಫ್ಲೋರ್, ಫಸ್ಟ್ ಫ್ಲೋರ್ ಸೆಕೆಂಡ್ ಫ್ಲೋರ್ ಪೂರ ಉಂಡು. ಸೊ ಅಲ್ಪಲ ನಿಗಲು ರೂಮ್ ಮಲ್ಸದು ಕುಲ್ಲೊಲಿ ಅಂಚನೆ ಇಂಚಡ್ ಕೂಡ ಒಂಜಿ ಕಿನ್ನ ಸ್ಟೇ ಎಲ್ಲ ಉಂಡು. ಸೊ ಏರ್ಲ ಬತ್ತರಡ ಬಲ್ಲೆ ಕರ್ಕೇರ ಬೀಚ್ ಸ್ಟೇಗ್ ಮುಲ್ಪ ನಿಗಲ ಆನ್ಲೈನ್ ಚೆಕ್ ಮಲ್ಪೊಲಿ, ಸೋಷಿಯಲ್ ಮೀಡಿಯಾ ಚೆಕ್ ಮಲ್ಪೊಲಿ ಅಯ್ನು ಚೆಕ್ ಮಲ್ತಿದ್ದೆ ಬಲ್ಲೆ. ಸೊ ಮುಲ್ಪ ಒಂಜಿ ಗಮ್ಮತ್ತು ಅಂತೆ ಬರ್ತರು ನಮ್ಮ ಜವಾಣಿಯರ್ ಪೂರ ಬಸ್ ಸೇರ್ರೆಗುಲ್ಲೇರು ಅವೆಡ್ದು ಪಕ್ಕ ಒಂಜಿ ಅದು ಗೇಮ್ಸ್ ಉಂಡು ಬಲೆ ಪೊಯ್. ಬೋಡಾಯ್ನಾಥ ಪಾರ್ಕಿಂಗ್ಲ ಉಂಡು ಮುಲ್ಪ. ಸೊ ಮುಲ್ಪ ನನೊಂಜಿ ಮಲ್ಲ ಬಿಲ್ಡಿಂಗ್ ಆವೆರೆಗುಂಡು. ಐತ ಒಟ್ಟಿಗೆ ಮುಲ್ಪ ಎಂಟ್ರೆನ್ಸ್ ಬರ್ನ ಮುಲ್ಪ ಒಂಜಿ ಸ್ವಿಮ್ಮಿಂಗ್ ಪೂಲ್ ಆವೆರೆಗುಂಡು. ಅದಕ್ಕೆ ಸೀದ ನೆಟೆ ಉಲಾಯ್ ಪೋರೆಗ್. ಸೊ ಮುಲ್ಪ ಬೀಚ್ ಸೈಡ್ ಬೋಡೈನ 2 ರೂಮ್ಸ್ ಉಲ್ಲ. ಸೊ ನೆಟ ಒಂಜಿ ತಿರ್ತಡು ಒಂಜಿ ರೂಮ್ ಅಂಚಿಡು ಒಂಜಿ ರೂಮ್ ಮಿತ್ತಡ್ 2 ರೂಮ್ಸ್ ಉಲ್ಲ. ಸೊ ಅಂಚನೆ ಸೇಮ್ ಅಂಚಿಡ್ಲು ಉಂಡು. ಅಂಚನೆ ನೆಕ್ಸ್ಟ್ ಕೂಡ ಒಂಜಿ ಬಿಲ್ಡಿಂಗ್ ಉಂಡು. ಸೊ ಅಲ್ಪಲ್ಲ ಸ್ಟೇ ಆಪಿಲಕ್ಕೆ ಎತ್ತ ನಾವಲ್ಲಿ ಇಂಕಲ್ 10 ದಿವಸ ಮುಲ್ಪ ಗಾಡಿ ದೀತ ನೆಲ್ಲ ಒಂಜಿ 10-16 ಜನ ಬರ್ರೆಗುಲ್ಲೇರು ಮುಲ್ಪ ಒಂಜಿ ಆಗಲ್ನ ಪೂರ ಏನೋ ಪ್ಲ್ಯಾನ್ ಒಂದುಂಡು, ರೀಲ್ಸ್ ಮಲ್ಪನ ಪ್ಲ್ಯಾನ್ ಒಂದುಂಡು. ಸಾಯಂಕಾಲ ಟೀಚರ್ ಒಲ್ಲೇರು ಡ್ಯಾನ್ಸ್ ಟೀಚರ್ ಓ ಅಲ್ಪ ಒಲ್ಲೇರು. ಸೊ ಒಂದೊಂಜಿ ಕೊಡೊಂಜಿ ಕಿನ್ನ ನೆಟ್ಟೈತೆ 4 ರೂಮ್ಸ್ ಬಣ್ಣತ. ಸೊ ಮುಲ್ಪಲ ಉಂಡು ಮುಲ್ಪ ಒಂಜಿ ತಿರ್ತಡು ನೆಟೆ ಮಿತ್ತಡ್ಲ ಅಂಚನೆ. ಸೊ ಅಂಚನೆ ಒಂದೊಂಚೂರು ಕಾಸ್ಟ್ ವೈಸ್ ದಾದ ಉಂಡು. ನಿಗಲು ಆನ್ಲೈನ್ ಚೆಕ್ ಮಲ್ತಾರೆ ಇಪ್ಪುಂಡು ಬಿಕಾಸ್ ಸೀಸನ್ದು ಒಂಜಿ ಸೀಸನ್ಗೆ ಒಂಜಿ ಟೈಪ್ ರೇಟ್ ಇಪ್ಪುಂಡು. ಸೊ ನಿಗಲು ಚೆಕ್ ಮಲ್ಪೊಲಿ ಅಂಚನೆ ಮೂಲ ಮಲ್ಲ ಏನಕ್ಕೇನ ಅನ್ಪಿನ ಐಶೋ ಇಡಲ್ಲ ಸೊ ಎಂಕಲ್ನ ಎನ್ನ ವ್ಲಾಗ್ ಪಾರ್ಟ್ನರ್ ಒಂದಕ್ಕೇನು ಅನ್ಪಿನಿ ಏನು ಅನ್ಪಿನಕ್ಕೆ ಬೋರಿಯಾ ಏನು ಅನ್ಪಿನಿ ಶೋರಾ? ಸೊ ಬೋರಿಗೆ ಹಾಂ ಐಕೇನು ಅನ್ಪಿನಿ ಎರ್ಮೆ ನಾವು ಏನವು ಶ್ರೇಯ ಎರ್ಮೆ ತೊಲೆ ಏನು ಶ್ರೇಯ ಅವು ಓಕೆ. ಸೊ ಗಾರ್ಡನ್ಲ ಬೊಡಾಯ್ನಾಥ ಜಾಗ ಉಂಡು. ಸೊ
ಸೊ ಮುಲ್ಪಲ ನೆಟ್ಟಿರ್ತು ಅಲ್ಲಿ ಸೊ ನೆಟ್ಟಲ್ಲ ನಮಕ್ ಬಡ ಏನಾದ್ರು ಜಾಗ ಉಂಡು ಸೊ ಮುಲ್ಪಲ ನಿಗಲ್ ಪೋಲಿ ಸೊ ಮಿತ್ತಡ್ ಒಂಜಿ ರೂಮ್ಸ್ ಅಂಚಿಡ್ಲ ಒಂಜಿ ರೂಮ್ಸ್ ಉಂಡು ತಿರ್ತಡ್ 2 ರೂಮ್ಸ್ ಉಂಡು ಅಂಚಿನ ಅಲ್ಪನೆ ಮಿತ್ತಲ್ಲ ರೂಮ್ಸ್ ಉಂಡು ಸೊ ಅಂಚಿನ ಫುಲ್ ಟಾಪ್ ಫ್ಲೋರ್ ಪೋಣ ಸೊ ಅಲ್ಪಲ ಸೊ ಎಂಕಲ್ಲ ಕೆಲ ಕಂಟೆಂಟ್ ಮಿಸ್ ಆಗುಂಡು ಅಂಚನೆ ಎಂಕಲ್ನ ಟೀಮ್ ದ ಮೇನ್ ಲೀಡರ್ ಒಂದು ಡ್ಯಾನ್ಸರ್ ಪ್ರಕಾಶ್ ಅಣ್ಣೆ ಬತ್ತೇರು ಫೈನಲಿ ಅಂಚನೆ ಜಾಸ್ತಿ ಇದೆಲ್ಲ ಡೀಟೇಲ್ಸ್ ಬಿಟ್ಟು ಪ್ರಕಾಶ್ ಅಣ್ಣೆ ಅನ್ಪೇರು ಹೋಯ್ತಾವು ಅಲ್ಲಿ ನೈಟ್ ಒಂದು ವಿಜ್ಞಾನಿ ಎಲ್ಲರು ಲೈಟ್ ತೊಗೊಂಡಿಲ್ಲದುಕ ಏನ ಲೈಟ್ ಏನಾತನ ಎಂಕಲ್ ಟೀಮ್ ದ ವಿಜ್ಞಾನಿ ಸೈಂಟಿಸ್ಟ್ ಇಟ ಇಂಡೋರ್ ಗೇಮ್ಸ್ದ ಒಂಜಿ ಪ್ಲ್ಯಾನ್ ಉಂಡು ಅಂಚನೆ ಮುಲ್ಪ ನೆಕ್ಸ್ಟ್ ನನ್ನ ಅಂಥ ಸಮಯ ಬಂದಾಗ ಫುಲ್ ಫ್ಲೆಜ್ಡ್ ಪೂರ ಲೆಪ್ಪುಣು ಅಂಚನೆ ಎಂಕಲೆಗ್ ಒಂಜಿ ರೂಮ್ಸ್ ಕೊಡ್ತೇರು ಯಾರಲ್ಲಿ ರೂಮ್ ಒಳಗೆ ಕುಲ್ಜಾ ಸಿಮ್ ಸಿಮ್ ಬಾಗಿಲು ತೆಗೀರಿ ಇಲ್ಲಿ ಸಮಾಲೋಚನೆ ಸಭೆಯಲ್ಲಿದ್ದಾರೆ ಮಾತ್ರ ಎಕ್ಕಡ್ದಂಜಿನ ಡ್ಯಾನ್ಸ್ ಉಂಡತ್ತ ಯಾನ್ ಇಂಟ್ರೋ ಕೊರ್ನಾಗ ಸೂಪರ್ ಅಂದೆಂತು ಇನ್ನಾಗಲ ಒಂಜಿ ಪತ್ತೆ ಅಪ್ಡಿ ಮಲ್ಪೊಡು ಅತ್ತು ಫ್ಯಾನ್ ಈತ ಮೆಲ್ಲದಿ ನಾವು ಗಾಳಿ ಹೊಡೆಯಾರ ಪಿನ್ ಅತ್ತಿ ಹಾವು ಪೊಯ್ ಮತ್ತೆ ಹೇಗಿದ್ದೆ ರೆಸಾರ್ಟ್ ಸೂಪರ್ ಚಂದ ಉಂಟಾ ಮತ್ತೆ ರೆಸಾರ್ಟ್ನ ಬಗ್ಗೆ ಸ್ವಲ್ಪ ಎಂತಾದ್ರೂ ಹೇಳಿ ನಿಮ್ಮ ಕನ್ನಡವನ್ನು ಸ್ವಲ್ಪ ಕೇಳಬೇಕು ನಾವು ಮತ್ತೆ ಹೇಳ್ತೀರಾ ಈಗ ಕನ್ನಡ ಬರೋದಿಲ್ಲವಾ ಮತ್ತೆ ರೆಸಾರ್ಟ್ ಹೇಗುಂಟು ಕನ್ನಡದಲ್ಲಿ ಹೇಳು ಮಾರೆ ಅವು ಕನ್ನಡನ ವ್ಯೂ ಎಡ್ಡೆಂಡು ಮುಲ್ಪ ಬರೋಲಿ ಸ್ಟೇ ಆವಲಿ ಎಡ್ಡೆಂಡು ಸೊ ಆನ್ಲೈನ್ ಇಟ್ಲ ಬುಕಿಂಗ್ ಮಲ್ಪಲಿ ಆನ್ಲೈನ್ ಬುಕಿಂಗ್ ಮಲ್ಪನ ಇತ್ತನ ಸೊ ಡಿಪೆಂಡ್ಸ್ ಅಪಾನ್ ದ ಸೀಸನ್ ಸೊ ನಿಗಲ್ ಬುಕಿಂಗ್ ಮಲ್ಪಲಿ ಐಟ್ ರೇಟ್ ನಿಗಲೆ ಪನ್ಪೇರೆ ಸೊ ಅಂಚದಾಲ ಎನ್ಕ್ವೈರಿ ಸಿಗ್ತಂಡ ಕರ್ಕೆರೆ ಬೀಸ್ತೆ ಇನ್ಸ್ಟಾಗ್ರಾಮ್ ಪೇಜ್ ಅತೆ ಇನ್ಸ್ಟಾಗ್ರಾಮ್ ಪೇಜ್ ಉಂಡು ಸೊ ಅವೆಲ್ಲ ನಿಗಲೆ ಫಾಲೋ ಮಲ್ಪಲಿ ಅಂಚೆ ನೈಟ್ಲ ಜಾಸ್ತಿ ಎನ್ಕ್ವೈರಿ ಸಿಗ್ತಾನೆ ಖಂಡಿತ ಅದ್ಲಕ್ಕೆ ಏನಲ್ಲಿ ಸೊ ನಾನು ಅಂತೆ ಬರ್ತದಂತೆ ಗೇಮ್ಸ್ ಪೂರ ಅವರೆಗುಂಡು ಸೊ ಆಯ್ತಾ ಪ್ರಿಪ್ರೇಷನ್ ಉಳ್ಳೇರು ಅಂಚೆನೆ ಜನ ಒಟ್ಟು ಪಾಡೊಂದುಲ್ಲೇರು ಪಮ್ಮಿ ಜನ ಒಟ್ಟು ಪಾಡೊಂದುಲ್ಲೇರು ಬೇಗ ಬೇಗ ಬಲ್ಲೆ ಅನ್ನೊಂದು ಏತು ಪೊರ್ತನಂದು ಪೂರ ನೆರೊಂದುಲ್ಲೇರು ಅಂಚೆನೆ ಖುಷಿ ಆಯ್ತು ಶ್ರೇಯ ಮೂಲ 5 ಗಂಟೆ 6 ಪೆಂಡ್ 10 ಗಂಟೆ ಇದ್ದಳು ಹೇಗಿತ್ತು ಕನ್ನಡದಲ್ಲಿ ಹಾಂ ಅಲ್ಲಿಗೆ ಇಲ್ಲ ಪೋರೆ ಮನಸ್ಸಿಂಜಿಗೆ ಮೂಲೆ ಕುಲ್ಲು ಅಲ್ಲಿಗೆ ಮಿತ್ತದಂಜಿ ಕೊರೋಣ ಪ್ರಕಾಶ್ ವಿಡಿಯೋ ಪಕ್ಕ ತೂಯಿನಾರು ಅಲ್ಲಿಗೆ ಒಂಜಿ ಮಿತ್ತದ ರೂಮ್ ಒಂಜಿ ಕೊರೋಡ್ಗೆ ಏನು ಇಲ್ಲಿ ಬಿಡ್ಪನಾ ಹಾಂ ಅಂಚ ಪರ್ಮನೆಂಟ್ ಕೊರೋಡು ಒನ್ಪಿನ್ ಒಂಜಿ ದಿನಕ್ಕೂ ಬಾ ಇನಿ ಕೊಡ್ತೇರಕ್ಕ ಶ್ರೇಯನ ಎಂಗೇಜ್ಮೆಂಟ್ ಮೂಲದಿಕ್ಕ ಹಾಂ ಏನೇ ಬಾಕಿಲಿ ವಾಡಿ ನಿಂಕಲ್ ಬರ್ಪಿ ನೋಡಿಚಾನೊಂದ ಹೇಗುಂಟು ಮುಲ್ತರದು ಕಾಂಡ ಆಂಡ ಒಂಚೂರು ಜೊಂಬಿಪ್ಪನ ಕಡಲ್ ತೋಜು ಜಾಸ್ತಿ ದೂರ ಇಜ್ಜಿ ಮಲ್ಪನೆ ಅದು ತೋಜು ಮೊಬೈಲ್ ತೋಜತ್ತ ಸೊ 4 ಜನ ಸ್ಟೇ ಹಾಕಿ ನಡಂದು ರೂಮ್ ಉಂಟು ಅಂಚೆ ಮಿತ್ರ 5 ಜನ 2 ಜನ ಸೊ ಬೀಚ್ ವ್ಯೂ ತೋಜನ ಎಟ್ ಬೀಚ್ ವ್ಯೂ ಇಜ್ಜಿ ಸೇಮ್ ಅಂಚಿಡ್ಲ ಸೇಮ್ ಉಂಟು ಬಟ್ ನೆಟ್ 4 ಜನ ಸ್ಟೇ ಹಾಕಿ ಲೆಕ್ಕದ ಉಂಟು ಬಲೆ ಒಂದೇ ಫ್ಯಾಮಿಲಿ ಮಾತ್ರ ನಡ್ಡೆ ಬ್ಯಾತೆ ಬ್ಯಾತೆ ಫ್ಯಾಮಿಲಿ ಸ್ಟೇ ಹಾಕಿ ನಾನು ಆವಲಿ ಪೂರ ರೂಮ್ಸ್ ಉಂಟ ಫ್ರಿಡ್ಜ್ ಫೆಸಿಲಿಟಿ ಎಲ್ಲ ಉಂಟು ಸೊ ನಿಮಗೆ ದಾಲ ಬಾಕಿಗೆ ಮತ್ತೆ ಬರ್ತಾರ ಜ್ಯೂಸ್ ಪಸಂದ್ ಬರ್ತಾರ ಫ್ರಿಡ್ಜ್ ಫ್ರಿಡ್ಜ್
ಅಂಚನೆ ಕಮ್ಮಿ ಬಾರಿ ಇಂಪ್ರೆಸ್ ಆಗ್ತಲ್ಲ ಅಲ್ಲ ದಾದಾಳ ಒಂಜಿ ಫಂಕ್ಷನ್ ಮೂಲೆ ದೀಪೊಲಿಗೆ ಊಲ ಆಯ್ತು ಬಂದ್ರೆ ಇತ್ತನ ಮದ್ಮೆ ಬಕ್ಕವರ ಬತ್ತು ಹೋಗ್ಬೋದು ಒಂದು ರಡ್ಡು ಪಮ್ಮಿನ ಚೋಕ್ಲೆ ಸಪೋಸ್ ಒಂದೇ ಫ್ಯಾಮಿಲಿಗೆ 4 ಜನ ಇರ್ಬೇಕು ಅಣ್ಣ ಮಸ್ತ್ ಜನ ಇರ್ಬೇಕು ಹಾಗೆ ಒಂದು ಯೂಸ್ ಆಗ್ತದೆ ಪಮ್ಮಿ ಬಕ್ಕ ಪಮ್ಮಿನ ಹಸ್ಬೆಂಡ್ ಆರ್ನ ರಡ್ಡು ಜೋಕುಲ್ ಅಪಡ 10 ವರ್ಷ ಬಿಡುತ್ತೆ ಪ್ಲಾನ್ 10 ವರ್ಷ ಬಿಡುತ್ತೆ ಪ್ಲಾನ್ ಕಟ್ಟು ಬಲ್ಪುಲೇವೆ ಡಿಸ್ಕೌಂಟ್ ಕೊಡು ಸ್ಪೆಷಲ್ ಜೋಕ್ ಪೂರ ವಚ್ಚ ಕಟ್ಟು ಬಲ್ಪುಲೆ ಸ್ಪೆಷಲ್ ತಲೆ ಬಾತ್ ಕ್ಲೀನ್ ಎಸ್ ಹೋಯ್ ನನ್ನ ತೀರ್ಥ ಬಲೆ ಬಲೆ ಹೇ ಗೈಸ್ ಒಂದು ಓಪನ್ ಮಾಡ್ತನ ದಾದ ಎಸ್ ಹೋಯ್ ಒಂದು ಕಾರ್ಡ್ ಗೆ ಎತ್ತಿ ಆಫ್ ಹಾಪಡು ಡೆಬಿಟ್ ಕಾರ್ಡ್ ಇತ್ತಿಲ್ಲ ಈಗ ಕಾರ್ಡ್ ಮಾತ್ರ ಅದು ಕ್ರೆಡಿಟ್ ಕಾರ್ಡ್ ಲಸಿ ಹೋಯ್ ನಿಗಲ್ ಅಡ್ಡ ಬತ್ತರ ಹರಿ ನಾನು ಪಂತು ಏರೇನ ಫೋಟೋ ಸರ್ ರೈಟ್ ಇದಕ್ಕೆ ಓಪನ್ ಮಾಡ್ತಂಡ ಲೆಫ್ಟ್ ಸೈಡ್ ವಾಶ್ರೂಮ್ ಬಾರಿ ವಾಶ್ರೂಮ್ అయితే బక్క మన పవాడు అంచిలదు ఇంచిలదు ఫ్రిడ్జ్ ఉండు ఫ్రిడ్జ్ లైట్ దాలేజీ లైట్ ద బెడ్ ఉండు బెడ్ లేరు మగ నిగలేదు ಕಾಫಿ ಮಲ್ಪರಿತ್ತಂಡ ಕಾಫಿ ಪೊಡಿ ಉಂಡು ಲೈಕ್ ಪಾಡ್ರೆ ಶುಗರ್ಲ ಉಂಡು ಮೀ ಪುಂಡ ಸಂತು ಮಮ್ಮಿಲ ಉಲ್ಲೆ ತರಕ್ ಮೀ ಒಡ್ಡ ಕ್ಲೀನಿಂಗ್ ಫಸ್ಟ್ ಶ್ಯಾಂಪುಲ ಉಂಡು ಏ ಲಾಕ್ ಆಂಡೆ ಉನ್ನದೆ ನಮ್ಮಡ ಇತ್ತಂಡ ಸರಿ ಕೊಯ್ ಕೊಯ್ ಏರ್ನ ಹಾಯ್ This is Vijay Dejesh. क्या नेता? तुम ಎಂಕಲೆ ಗಿದೆ ಸದ್ಯ ಗೊತ್ತೇರಿ ಟಿವಿ ಉಂಡು ಎಂಕಲ ಶ್ರೇಯ ಉಂಡು ಇದೆ ಒಂಜಿ ಕಡಲ ಬದಿತ ಒಂಜಿ ಪ್ರಾಣಿ ನಟ ಬೈದನು ಅವೆಂತೋದು ಶ್ರೇಯ ಪೋಡಿದ ಬೋತಲು ಇದು ಇಂಚ ಬಸ್ ದಿಂಚ ದಕಣ ಮನೆ ಮುಚ್ಚುಂಡು ಆ ಬಲ್ಪಿಡಿ ಒಂಜಿ ಕಪ್ಪೆ ಬಸ್ ಒಬ್ಬರು ಏನೆಂತೆ ಅದೇ ಸಕತ್ತುಂಡದೆ ಬೆಡ್ ಲಕ್ಷ್ಮಿ ನನ್ನ ಬಟ್ಟೆ ಬಂದೆ ಗಿಫ್ಟ್ ಬರವ ಏನೇ ಕುಲು ಜರಿ ಇದೆ ಬೇಡ ಡೈಲಾಗ್ ರೆಡಿ ಆಗ್ತಿಲ್ಲ ಸತ್ಯನಾರಾಯಣ ಬೇಗ ಕಂಪ್ಲೀಟ್ ಮಾಡ್ತಾರೆ ಕೊಯ್ ಕೊಯ್ ಹಾ ಕೊಯ್ ಕೊಯ್ ಅವತ್ತ ಅವು ಆಟೋಮೆಟಿಕ್ Togliela ಸಮುದ್ರ ಇದ್ದಲ್ಲ ಹೆಚ್ಚು ತೋಜು ಒಂದು ಲಾಕ್ ಮಾಡೆ ಲಾಕ್ ಎಷ್ಟು ಅನ್ಸಪ್ ಮಾಡ್ಕೊ ಮೂಲ ಒತ್ತಿಗೆ ಬಡ ಒಂದುಂಡಿಗೆ ಎಂಕಲ್ ಲೈಟ್ ಒಂದು ಜನ ಉಂಡಕ್ಕ ಅನ್ನಂದ ಬೈದೇತ ಎಂಕಲ್ ಲೈಟ್ ಒಂದು ಜನ ಯಾಪಲ ಲೈಟ್ ಸರ್ ಈರೊಂದು ಪಾಡ ಸ್ಕೂಲ್ ಡೇದ ಡ್ಯಾನ್ಸ್ ಆವೊಂದುಂಟು ಎಂಚ ಅದು ಬಂಗುಡೆ ಗಾಯ್ಸ್ ಎಟ್ಟು ಬಂಗುಡೆ ಉಂಡಿಗೆ
ಮೊಗುಲು ಪಚ್ಚ ಅಂಗಿದಾರು ಗಾಯ್ಸ್ ಎಂಕಲ್ ಅಲ್ಪ ಬಡವಡು ಎಕ್ಕಡೆ ಇಂಚಿ ಸೈ ಅಂದ್ರೆ ಎಂಕಲ್ ನೆಕ್ಕಲು ಪೋದುದು. ನೆಟ್ಟೆ ಮೊಗುಲು ಪೂರ ಪೋದುದು ಬೀಚ್ ಅಲ್ಪ ಪೂರ ತಿಂದು ಬೈದ್ರು ಒಂಜಿ ಕೂಡ ಬಾಯಿ ಮಾತಲಿಗೆ ಒಂಜಿ ಕೇಳಿದ್ರೆ ಚಕ್ಕರ್ ಬರ್ತದೆ ಪ್ರಾಮಿಸ್ ಶ್ರೇಯ ವೆಂಕಟ್ ನಿಜ ಪ್ರಾಮಿಸ್ ನಾನು ತಿಂದು ಬೈತೇರ ಒಂಜಿ ಪಸತ್ತೇರ ಪ್ರಾಮಿಸ್ ಪಣ್ಣ ಅಂಡಲ್ಲ ಅವ ನಾವು ಮಿಕ್ಕಿಡು ಪಣ್ಣ ಆ ತಿತ್ತರ್ದ ಅಲಿಜ್ಜತ ಅಂತ ಸರಿಯಾ ಕಮ್ಮಿ ಇಂಚ ಒಂದು ಆಣೆ ಇಂಚ ಮೇರ್ ಬಂದಿರು ನಾನು ಇಂಚ ಬಂದದ್ದು out in out in out out in out right left left ಅವು ಗೊತ್ತಾಪುಂಡಿ ಐಟ್ ಡಿಸೈನ್ ಉಂಡತ ಮಾಲ್ಪೆ
ಮೊಗಲು ರೆಡ್ ಗೆತ್ತರು ಮಲ್ಪೆ ಏರ್ಲೆಜ್ ಅದು ಮತ್ತೆ ಅರ್ಜೆಂಟ್ ಔಟ್ ಅಪ್ಪಾರಿ ಕೆಮ್ಮಣ್ಣು ಅಲ್ಲ ಸೊಟ್ಟು ಬೇಡ ನಾನ ಪಣ್ಣು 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 ಏ ಬೇಗ ಅಲ್ಲ ಮಸ್ತ್ ಉಂಟು ಗೇಮ್ ಎಸ್ ಮಾತೇರ್ಲ ತೂಯರ್ ಎಂಕಲ್ ಕರ್ಕೇರ ಗೆಸ್ಟ್ ಹೌಸ್ ಏತು ಪೂರ ಗಮ್ಮತ್ ಮಲ್ತ ಬಂಡದು ಸೊ ಆಬ್ವಿಯಸ್ಲಿ ನಿಗಳು ಉಡುಪಿಗೆ ಬರ್ತಾರೆ ಬಂಡದಿತ್ತನ ಉಡುಪಿದ ಮಲ್ಪೆ ಡಿಪ್ಪು ನಂಚಿನ ತೊಟ್ಟೊಂದ ಕೈತರಿಡು ಕರ್ಕೇರ ಬೀಚ್ ಸ್ಟೇ ಉಂಡು
ಸೊ ಅವೆಲ್ಲ ಗೆಸ್ಟ್ ಹೌಸ್ ಪೂರಲ ಉಂಡು. ನಿಗಲೆಗ್ ಏತ್ ಗಮ್ಮತ್ ಮಲ್ಪೆರೆಗ ಆಪುನ ಆತ್ ಗಮ್ಮತ್ ಮಲ್ಪೆಲಿ ಖಂಡಿತವಾದ್ಲ ಅಲ್ಲಿ ತುಯ್ಯರ್ ಬೋಡಾಯ್ನಾಥ್ ಗಾರ್ಡನ್ ಉಂಡು. ಅಂಚನೆ ನಿಗಲೆಗ್ ಅಲ್ಪ ಬೀಚ್ ವ್ಯೂಲ ಸಿಕ್ಕುಣು. ಸೊ ಅಂಚನೆ ಬಾರಿ ಪೊರ್ಲುದ ಏರಿಯಾ. ಅಂಚನೆ ಎಂಚ ಅನ್ಪನ ಒಂಜಿ ಕಾಮ್ ಪ್ಲೇಸ್ ದಾಲ ಕರಕ್ಕರಿ ಇಪ್ಪಂದಿನ ಅಂಚಿತ್ತಿನ. ಅಂಚನೆ ಅಲ್ತ ಮ್ಯಾನೇಜ್ಮೆಂಟ್ ಆದಿಪ್ಪು ಪ್ರಕಾಶ್ ಕರ್ಕೇರ ಆ್ಯಂಡ್ ಅರ್ನ ಟೀಮ್. ಅಂಚನೆ ಐತ ಸ್ಟಾಫ್ ಜೀವನ್ ಕುಂದಾರ ಆರ್ಲ. ಸೊ ಜೀವನ್ ಆರ್ಲ ಒಂಜಿ ಬಾರಿ ಶೋ ಕೊಡ ಎಂಕಲೆಗ್ ಪೂರ ಬೋರ್ಡೈನ ಅಂಚಿತ್ತಿನ ವ್ಯವಸ್ಥೆ ಮಲ್ತಿಕೋರಿ ಅಲ್ಪದ ಎಂಟೈರ್ ಏನ ಟೀಮ್ ಉಂಡು ಕರ್ಕೇರದ. ಸೊ ಈಗ ಮಾತಾಗಲೆಗ್ಲ ಥ್ಯಾಂಕ್ ಯು ಸೋ ಮಚ್. ಅಂಚನೆ ನಿಗಿಲ್ಲ ಉಡುಪಿಗೆ ಬರ್ತಾರೆ ಪಂಡದಿತ್ತನ ಓಲ್ಲ ಸ್ಟೇ ಆವಡು ಪಂಡದಿತ್ತನ ಸ್ಟೇ ಆಲೆ ಸ್ಟೇ ಆದದ್ದು ಅಲ್ಪನೆ ಒಂಜಾತ್ ಗಮ್ಮತ್ ಮಲ್ಪೆರಿಗೋಸ್ಕರ ಮಸ್ತ್ ಪಂಡಿನ ಎಡ್ಡೆ ಪ್ಲೇಸ್ ಪಂಡ್ಬೇರತ್ತ ಅಂಚೆ ಬಕ್ ಐತ ಒಟ್ಟಿಗೂ ನೆಕ್ಸ್ಟ್ ಡರ್ನ ಕೆಲವು ಪ್ರಾಜೆಕ್ಟ್ಲಿಲ್ಲ ಅಲ್ಪ ಒಂಜಾತ್ ಸ್ವಿಮ್ಮಿಂಗ್ ಪೂಲ್ ಆದಿಪ್ಪು ಈಜಿನ ಈವೆಂಟ್ಗೆ ಬೋರ್ಡ್ ಆಪಿನ ಅಂಚಿತ್ತಿನ ಪೂರ ವ್ಯವಸ್ಥೆ ಎಲ್ಲ ಮಲ್ತೊಂಬೇರೆ. ಸೊ ಮಲ್ತಾಯಿ ಬಕ್ಕ ಖಂಡಿತವಾದ್ಲ ನಿಗಲೆಗ ಹೋವಾಂಡಲ ಒಂಜಿ ಕಿನ್ನ ಪಾರ್ಟೀಸ್ ಮಲ್ಪೋಡು ಪಂಡಿತ್ತಿನ ಖಂಡಿತವಾದ್ಲ ಮಲ್ಪೊಲಿ. ಅವೆಡ್ದುಂಬು ಇನ್ಸ್ಟಾಗ್ರಾಮ್ ಪೇಜ್ ಡಗಲ್ನ ಕರ್ಕೇರ ಗೆಸ್ಟ್ ಹೌಸ್ ಅಂಚಿನ ಕರ್ಕೇರ ಬೀಚ್ ಸ್ಟೇ ರೆಡ್ ಪೇಜ್ ಎಲ್ಲ ಉಂಡು. ಅವೇನು ಫಾಲೋ ಮಲ್ಪಲೆ ಫರ್ದರ್ ಎನ್ಕ್ವೈರೀಸ್ ದಾಲ ಇತ್ತನ ಐಟ್ ಕೇನ್ಲೆ ಕರೆಕ್ಟ್ ಆಯ್ನಾಗಲಿ ಡೀಟೇಲ್ಸ್ ಐಟ್ ಪಂಡ್ಪೇರು. ಅಂಚನೆ ನಿಗಲೆಗೆ ಏನ ಬೋರ್ಡ್ ಇತ್ತಲ್ಲ ಅರೇಂಜ್ಮೆಂಟ್ ಅಲ್ಪ ಮಲ್ತದ ಕೊರ್ಪೇರು. ಐತ ಒಟ್ಟಿಗೆ ಬೀಚ್ ನಿಗಲ ಒಂಜಿ ಬಯ್ಯದ ಪೊರ್ತುಡು ಅಲ್ಪ ತುಯ್ಯರ್ ಪಂಡದಿತ್ತನ ಸನ್ಸೆಟ್ ದುಂಬು ಎಕ್ಸಾಕ್ಟ್ ಬೀಚ್ ವ್ಯೂ ನಿಗಲೆ ಕ್ಲೀನ್ ನಿಗಲ್ನ ಇಪ್ಪುನಂಚಿತ್ತಿನ ಆ ಪ್ರಾಪರ್ಟಿ ತೋಜುಂಡು. ಬಾರಿ ಪೊರ್ಲುದ ಪ್ರಾಪರ್ಟಿ ಕರ್ಕೇರ ಬೀಚ್ ಸ್ಟೇ. ಅಂಚನೆ ಎಂಕಲ್ ಒಂಜಾತ್ ಗಮ್ಮತ್ ಮಲ್ತ ಗೆಟ್ ಟುಗೆದರ್ ಮಲ್ತ ಗೇಮ್ಸ್ ಮಲ್ತ ಕೆಲವು ಗೇಮ್ಸಿನ ಕವರ್ ಮಲ್ಪೆರೆ ಒಂಚೂರು ಆಯ್ ಜನಿಗೆ ಪಂಡ ಎಂಕಲ್ಲ ಗೊಬ್ಬೊಂದಿತ್ತ ಆಯ್ನಾತ ಆ ಗೇಮ್ಸನ್ನ ಕವರ್ ಮಲ್ತ ಏನ ಗಮ್ಮತ್ ಮಲ್ತ ಏನು ಪೂರ ಕವರ್ ಮಲ್ತ ಒಂಜಾತ್ ಡ್ಯಾನ್ಸನ್ ರೀಲ್ಸ್ ಪೂರೆಲ್ಲ ಮಲ್ತ ಏನ ಮಲ್ಪೆರೆ ಆಪುಂಡು ಮಲ್ತ ಕೆಲವು ಎಂಚ ಪಣ್ಣ ರೀಲ್ಸ್ ಪೂರ ಮಲ್ಪಂದಿನಾಗೆಲ್ಲ ಬರ್ತದವ್ರ ರೀಲ್ಸ್ ಮಲ್ತೇರಿ. ಬಟ್ ಒಂಜಿ ಗಮ್ಮತ್ ಗೆಟ್ ಟುಗೆದರ್ ಪಣ್ಣ ಒಂಜಿ ಗಮ್ಮತ್ಗೋಸ್ಕರ ಫುಲ್ ರಿಲೀಫ್ ಆವೇರಿಗೋಸ್ಕರ ಒಂಜಿ ಎಂಕಲ್ ಪೂರಗ್ಲ ಒಟ್ಟು ಸೇರಿದ ಒಂಜಿ ಆತ್ ಗಮ್ಮತ್ ಮಲ್ತ. ಅಂಚನೆ ನಿಗಲೆಗ್ಲ ಗಮ್ಮತ್ ಆವಡು ಪಂಡದಿತ್ತನ ಪ್ಲೀಸ್ ವಿಸಿಟ್ ಮಲ್ಪಲೆ. ರೂಮ್ಸ್ ಫೆಸಿಲಿಟಿ ಅಂಚನೆ ಅಲ್ಪ ಕುಲ್ಲರ್ ನಿಗಲೆ ಗಾರ್ಡನ್ ಫೆಸಿಲಿಟಿ ಜೋಕ್ಲೆ ಗೊಬ್ಬು ನಂಚಿತ್ತಿನ ಒಂಜಿ ಕಿನ್ನ ಪ್ಲೇ ಸ್ಟೇಷನ್. ಅಂಚನೆ ನೆಕ್ಸ್ಟ್ ಫ್ಯೂಚರ್ಡ್ ಅಲ್ಪ ಒಂಜಿ ಸ್ವಿಮ್ಮಿಂಗ್ ಪೂಲ್ ಆವರೆಗುಂಡು. ಐತೊಟ್ಟಿಗೂ ಜಿಮ್ ಸ್ಟೇಷನ್ ಲೆಕ್ಕ ಒಂಜಿ ಕಿನ್ನ ಅಲ್ಪ ಜಿಮ್ದ ಒಂಜಾತ್ ಮೆಟೀರಿಯಲ್ಸ್ಲ ಪಾಡ್ದು ಸಪೋಸ್ ಎರಡೆಲ್ಲ ಬರ್ತದೆ ಜಿಮ್ ಮಲ್ಪೆರೆತ್ತಿನ ಅವಲ ಪಣ ಜಿಮ್ ಪಣ್ಣ ಲೈಕ್ ನಮ್ಮೈತೆ ಬ್ಯಾತಗಡೆ ಟೈಪನ ಜಿಮ್ ಆತು ಅಲ್ಪ ಸ್ಟೇ ಆಗಿನಾಗಲೇ ಲೈಕ್ ಮಾರ್ನಿಂಗ್ ದ ಎಕ್ಸಸೈಸ್ ಆಲ್ ದ್ಯಾಟ್ ಒಂಜಿ ವೇಳೆ ಬೋರ್ಡ್ ಪಂಡದಿತ್ತಂಡ ಅಲ್ಪ ಲವಲ್ ಅರೇಂಜ್ಮೆಂಟ್ ಆಪುಣು. ಸೊ ಬಲ್ಲೆ ಮಿಸ್ ಮಲ್ಪೊಡ್ಚಿ ಅಂಚನೆ ಒಂದು ವಿಡಿಯೋನ ಏರ್ಪುರ ತೂವೊಂದುಲ್ಲಾರು ಎನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಏರ್ಪುರ ತೂವೊಂದುಲ್ಲ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ. ಐತ ಒಟ್ಟಿಗೂ ಕರ್ಕೇರ ಬೀಚ್ ಸ್ಟೇ ಕರ್ಕೇರ ಹೋಮ್ ಸ್ಟೇ ಪೇಜ್ನೆಲ್ಲ ಫಾಲೋ ಮಲ್ಪಲೆ. ಅಂಚನೆ ಥ್ಯಾಂಕ್ ಯು ಸೋ ಮಚ್ ಒನ್ಸ್ ಅಗೇನ್ ಎಂಕಲ್ಲ ಮಾತ ಗ್ರೂಪ್ಗಳ ದಯಗೊಂಡ ಗ್ರೂಪ್ಸ್ ಪೂರ ಮಾತ್ರ ಬಾರಿಗೆ ಹೋದು ಒಂಜಿ ಗಮ್ಮತ್ತಾಡು ಪೂರಗಲ್ಲ ಆಗಲ್ಲ ಬೇಲೆದ ನಡುಟು ಬತ್ತದಿಲ್ಲ ನಮ್ಮೊಟ್ಟಿಗೆ ಟೈಮ್ ಕೊರಿಯರ್. ಸೊ ಈಗ ಸ್ಪೆಷಲ್ ಥ್ಯಾಂಕ್ಸ್ ಆಗಲಿಲ್ಲ ಅಂಚನೆ ಏರ್ ಪೂರ ವಿಡಿಯೋ ತೊಗೊಂದಿಲ್ಲ ಆಗಲಿಲ್ಲ. ಥ್ಯಾಂಕ್ ಯು ಸೋ ಮಚ್. ಅಂಟಿಲ್ ದೆನ್ ನೆಕ್ಸ್ಟ್ ವಿಡಿಯೋ ದಿಸ್ ಇಸ್ ಸೈನಿಂಗ್ ಆಫ್ ವಿಜಯ್ ತೇಜಸ್ ವಿಜಯ್ TJ ಯೂಟ್ಯೂಬ್ ಚಾನಲ್ ಉಂಡು. ಸೊ ಪ್ಲೀಸ್ ಅವೇನು ಫಾಲೋ ಮಲ್ಪಲೆ ಏರ್ ಪೂರ ಸಬ್ಸ್ಕ್ರೈಬ್ ಮಲ್ಪೆರೆ ಬಾಕಿ ಇಲ್ಲರ ಅವೇನು ಸಬ್ಸ್ಕ್ರೈಬ್ ಮಲ್ಪಲೆ ಬನ್ನೊಂದು ಈ ವಿಡಿಯೋ ನಿಡೆಗೆ ಎಂಡ್ ಮಲ್ತೊಂದುಲ್ಲೆ ನೆಕ್ಸ್ಟ್ ವಿಡಿಯೋ ಸಿಕ್ವೆ ಬಾಬಾ.